ಸುದ್ದಿಲದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಸತತವಾದ ವರ್ಮನೆ ದಿನಕ್ಕೆ ಒಬ್ಬೇ ಹೊಸ ಪ್ರಕರಣ ಇಜ್ಜಂದೆ ನಂಗೆ ನನಲಾತ ನೆಮ್ಮದಿ ತಂತಿನ ಈ ದಿನಟ ನಿಘಾಟಿತಿನ 5 ಜನಟ್ ಸುಳ್ಯ ಮೂಲದ ವ್ಯಕ್ತಿಯವರಿಗೆ ಸೋಮವಾರ ಬೈಯಡು ಆಸ್ಪತ್ರೆಗೆ ಬಿಡುಗಡೆ ಆಪನೆ ತೊಟ್ಟಿಗೆ ನನ್ನ 4 ಜನ ಮಾತ್ರ ಚಿಕಿತ್ಸೆ ಹಿಡಿದುಂಬರಿದ್ದೇವೆ. ಇಡೆಗೆ ನಮ್ಮ ಶೇಕಡ 14 ಹೆಚ್ಚ ಭಾಗವನ್ನು ಯಶಸ್ವಿಯಾದ ಜಯಿಸಿನ ಕಾತನು ಕೊರೋನಾದ ವಿರುದ್ಧದ ಹೋರಾಟದ ಯಶಸ್ವಿಯಾದ ದುಂಬರಿಯಲಿಕ್ಕೊಂದು ಸಾಕ್ಷಿಯಾತನು. ಅಂಚನೆ ಕರ್ನಾಟಕ ರಾಜ್ಯದ 3ನೇ ಸ್ಥಾನೋಡಿತಿನ ದಕ್ಷಿಣ ಕನ್ನಡ ಜಿಲ್ಲೆ ಸುರುತ ಸ್ಥಾನ ಬೆಂಗಳೂರು ಮೈಸೂರು ಐದು ಪಕ್ಕ 3ನೇ ಸ್ಥಾನೋಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಆಯ್ತನು. ಇತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆ 6ನೇ ಸ್ಥಾನಕ್ಕೂ ತೀರ್ಥಬೈದನು. ಪಂಡ ಆಡೆ ಮುಟ್ಟಗೂ ಕೊರೋನಾ ನಿಯಂತ್ರಣ ದಕ್ಷಿಣ ಕನ್ನಡ ಜಿಲ್ಲೆ ಯಶಸ್ವಿಯಾದ ಆವೊಂದುಂಡು. ಇಂದತ ನಡುಟು 14 ತಾರೀಕು ಅಂಗಾರಕಾಂಡೆ 7 ಗಂಟೆ ಹಿಡಿದು 14 ಗಂಟೆ ಮುಟ್ಟ ಜಿಲ್ಲದ ಜನೌಷಧಿ ಕೇಂದ್ರಗಳನ್ನು ಓಪನ್ ದಿಯರೆ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಆದೇಶ ಕೊಡ್ತೇವೆ. ಕಾಂಡೆ 1 ಗಂಟೆ ಹಿಡಿದು ಪಕ್ಕ ಓಪನ್ ಆಪನ ಅಂಗಡಿಲೇನು 7 ಗಂಟೆ ಹಿಡಿದೆ ದೀವಡು ಜನಕುಲ ದೂರ ಬರೋದು ಪುನರ್ದಾತ್ರ ಜನಕುಲ ತೊಂದರೆಯನ್ನು ಕಡಿಮೆ ಮಾಡ್ತಾರೆ. ಇಂಜಿತಿನ ಆದೇಶವನ್ನು ಜಿಲ್ಲಾ ಉಸ್ತುವಾರಿ ಸಚಿವರು ಕೊಡ್ತೇವೆ. ನೆತ್ತ ಒಟ್ಟೊಟ್ಟಿಗೆ ಜಿಲ್ಲೆಡು ಐಟಲ ವಿಶೇಷವಾದ ಕುಡ್ಲಾಡು ಪಕ್ಕ ನಮ್ಮ ತಲಪಾಡಿ ಪರಿಸರಡು ಲಾಕ್ಡೌನ್ನ ಬಿಗು ಬಂದೋಬಸ್ತ್ ಜೋರಾದೆ ಉಂಟು. ನೆತ್ತ ಒಟ್ಟಿಗೆ ವಾಹನಲೇನು ಅನಗತ್ಯವಾದ ತಿರುಗಾಟ ಮನ್ಪುಣಕ್ಲೇನು ಉಂತವನ ವಾಹನಲೇನು ಸೀಜ್ ಮನ್ಪುಣಂಚಿನ ಕೆಲಸ ಎಲ್ಲ ಅವೊಂದೇ ಉಂಟು. ಜನಕುಲು ಕೊರೋನಾ ಹೋರಾಟ ಕೈ ಜೋಡಿಸಲೆ ನಿರಂತರವಾದ ಕೊರೋನಾ ಹೋರಾಟಡು ನಮ್ಮ ಒಟ್ಟು ಸೇರಿಗ ಕೊರೋನಾ ಮಹಾಮಾರಿನ ನಾಶ ಮನ್ಪರೆ ನಮ್ಮ ಮಾತ ಒಂಜಾಕ ಬಂಡೊಂದು ಹೊಸಕುಳದ ನಲ್ಲ ಸುದ್ದಿಲೆಂತುಡೆ. ಸತತ 8 ದಿನಟ್ ಕೊರೋನಾದ ಓವೇ ಹೊಸ ಪ್ರಕರಣ ಇಜ್ಜಾಂದೆ ದುಂಬರದಿತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವರ್ಮ ದಿನಲ ಓವೇ ಹೊಸ ಪ್ರಕರಣ ಇಜ್ಜಾಂದೆ ನಮಕ್ ನನಲಾದ ನೆಮ್ಮದಿನ ಕಂತು ಕೊರ್ತುಂಡು. ಸತತ 1 ದಿನ ಹೊಸ ಸೋಂಕಿತ ಪ್ರಕರಣ ಇಜ್ಜಾಂದೆ ನಮ್ಮ ಸೇಫ್ ಝೋನ್ ಇಲ್ಲ. ತೊಕೋಡ್ ಸ್ಮಾರ್ಟ್ ಸಿಟಿ ಪರಿಸರಲ ಒವ್ವೇ ಸೋಂಕು ಪ್ರಕರಣ ಪತ್ತೆ ಆವಂದೆ ನಿಧಾನವಾದ ತಿಳಿಯಾವಂದುಂಡು. ಸ್ಮಾರ್ಟ್ ಪ್ಲಾನೆಟ್ ನಿವಾಸಿನ ಚಿಕಿತ್ಸೆ ದುಂಬರಿದಿತ್ತದು ಆರೆನ ಬೊಡೆದಿ ಜೋಕ್ಲೆನ ಮಾತೆರ್ನಲ ವರದಿ ನೆಗೆಟಿವ್ ಬೈದಂಡು. ಅಂಚೆನೆ ಸೋಂಕು ಪೀಡಿತ ವ್ಯಕ್ತಿ ಪಿಲಾರ್ ಪಳ್ಳಿಗೆ ಭೇಟಿ ಕೊಡ್ತಿರ್ಪನ್ಪೆ ಹಿನ್ನೆಲೆಡು ಅಲ್ಪಲ ನಿಕಟ ಸಂಪರ್ಕಡಿತ್ತಿನ 20 ಜನತ ಸೋಂಕು ಪರೀಕ್ಷೆಲು ಆತಂಡು. ಅಕ್ಲೆನ ವರದಿಲ ನೆಗೆಟಿವ್ ಬೈದಂಡು. ನನ್ನ 20 ಜನತ ಪರೀಕ್ಷೆ ಆಯರೆ ಉಂಡು. ಎಲ್ಲಂಜಿ ಶುಕ್ರವಾರ ಮುಟ್ಟ ಮಾತಾ ಸರಿಯಾಂಡ ಶುಕ್ರವಾರದ ಬೊಕ್ಕ ಸ್ಮಾರ್ಟ್ ಸಿಟಿ ಸ್ಮಾರ್ಟ್ ಪ್ಲಾನೆಟ್ ದ ಬಿಗಿ ಲಾಕ್ಡೌನ್ ಒಂತೆ ಕಡಿಮೆ ಆಯರೆ ಸಾಧ್ಯತೆ ಉಂಟು. ಆಯ್ನಾತ್ ಬೇಗ ಕೊರೋನಾ ಮಹಾಮಾರಿ ನಾಶ ಆವಡು ಮಾತ್ರೆಗ್ಲ ಎಡ್ಡೆ ಆವಡು ಪನ್ಪಿನವೇ ಇತ್ತೆ ಮಾತೆರ್ನ ಬಾಯಿಡು ಕೇನುನ ಪ್ರಾರ್ಥನೆ.